ಅನಿತ್ತೆ ಒಂಜಿ ಸಿಂಪಲ್ ಆದ ಎಗ್ ಮಸಾಲ ಮಲ್ಪರೆ ಯಾನು ಒಂತೆ ಮುಂಚಿದ ಪೊಡಿಗೆ ತೊಂದೆ ಹಿಡಿದ್ಬೇಕು ಅಂತೆ ಕೊತ್ತಂಬರಿ ಪೊಡಿಗೆ ತೊಂದೆ ಹಿಡಿದ್ಬೇಕು ಅಂತೆ ಜೀರಾ ಪೌಡರ್ಗೆ ತೊಂದೆ ಹಿಡ್ಬೇಕು ಅಂತೆ ಗರಂ ಮಸಾಲಾಗೆ ತೊಂದೆ ಒಂಚೂರು ಮಂಜಲ್ಗೆ ತೊಂದೆ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ಗೆ ತೊಂದೆ ಒಂತೆ ರುಚಿಗೆ ಬುಡಾತು ಉಪ್ಪಿಗೆ ತೊಂದೆ ಹಿಡ್ಬೇಕು ನಾಲ್ ತೆತ್ತಿಗೆ ತೊಂದೆ ಒಂದು ಬೇಯ್ಪದು ಹಿಡ್ಬೇಕು ಆಯ್ತು ಚುಲಿಗೆ ಎತ್ತದು ಇತ್ತೆ ಚೂರು ಕಟ್ ಮಲ್ತದಿಗೆ ತೊಂದೆ ತುಳು ಇಂಚ ಹಿಡ್ಬೇಕು ಐಕೊಂತೆ ಮುಂಚಿದ ಪೊಡಿ ಉಪ್ಪು ಬೊಕ್ಕ ಮಂಜಲ್ ಪಾಡ್ದು ಮಿಕ್ಸ್ ಮಲ್ತದಿತ್ತೆ ಒಂದು ಇಂಚ ಮಲ್ತದಿಂದ ಎಡ್ಡೆ ಉಲೈಪುರ ತೆತ್ತಿದ ಮಸಾಲ ಒಯ್ಪುಂಡು ಅದಕ್ಕೋಸ್ಕರ ಹಿಡ್ಬೇಕಾರೆ ಅಡ್ಡು ಟೊಮೆಟೊಗೆ ತೊಂದೆ ಪ್ಯೂರಿ ಮಲ್ತದಿಗೆ ತೊಂದೆ ಹಿಡ್ಬೇಕು ಕೊಂಚ ಮಲ್ಲ ನೀರುಳ್ಳಿಗೆ ತೊಂದೆ ಬೊಕ್ಕ ಒಂತೆ ತಾರೆದ ಎಣ್ಣೆ ಬೋಡು ಬೊಕ್ಕ ಇತ್ತೆ ನಮ್ಮ ಒಂಜಿ ಎಗ್ ಮಸಾಲ ಮಲ್ಪುಗ ಫ್ರೆಂಡ್ಸ್ ಅನಿತ್ತೆ ಒಂಜಿ ಬಾಜನ ದೀತೆ ಅದಕ್ಕೆ ಒಂಚೂರು ತಾರೆದ ಎಣ್ಣೆ ಪಾಡ್ದೆ ಇತ್ತೆ ಫಸ್ಟ್ಗೆ ನಮ್ಮ ತೆತ್ತಿನ್ನಿಟ್ಟು ಒಂಚೂರು ಫ್ರೈ ಮಲ್ಪುಗ ಇತ್ತೆಲ್ಲ ಹಾಕಿ ಎಣ್ಣೆ ಕಾಯ್ದಿನಿ ಅಂತ ತೆತ್ತಿ ಪಾಡುವೆ ತಿತ್ತಿ ಫ್ರೈ ಆಡಿಯ ಒಂದು ಗಿಪ್ಪುಗ ನೆಕ್ಕಿ ಇಟ್ಟೇನು ಒಂಚೂರು ಜಾಸ್ತಿ ಎಣ್ಣೆ ಪಾಡುವೆ ಫಸ್ಟ್ ನೆಕ್ ನೀರುಳ್ಳಿ ಪಾಡುಗ ನೆಕ್ಕಿತ್ತೆ ಒಂಜೊಂಜಿ ಸಾಮಾನು ಪಾಡ್ತಾನಮ್ಮ ಫಸ್ಟ್ಗೆ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಮಾಡುವೆ ಹಿಡ್ಬೊಕ್ಕ ಚಿಲ್ಲಿ ಪೌಡರ್ ಕೊತ್ತಂಬರಿ ಪೌಡರ್ ಜೀರಿಗೆ ಪೌಡರ್ ಬೊಕ್ಕ ಗರಂ ಮಸಾಲ ಬೊಕ್ಕ ಚೂರು ಮಂಜಲ್ ಪೌಡರ್ ಒಂಚೂರು ಫ್ರೈ ಆವಾಡು ಇತ್ತೆ ಟೊಮೆಟೊ ಪ್ಯೂರಿ ಪಾಡ್ಗ ಇತ್ತೆ ನಿಕ್ಕೇನು ಉಪ್ಪು ಪಾಡುವಂತೆ
ಒಂದಿಟ್ಟು ಲಾಯ್ಕ್ ಒಂದು ಪಜ್ಜಿ ವಾಸನೆ ಪೂರ ಪಾಡು ಲಾಯ್ಕ್ ಕಾಯಡು ತುಲೆ ಫ್ರೆಂಡ್ ಎಣ್ಣೆ ತುಲೆ ಮೆತ್ತು ಬೂರೊಂದುಂಡೆ ಮಸಾಲದ ಮಿತ್ತು ಇತ್ತೆ ಲಾಯ್ಕ್ ಒಂದು ಫ್ರೈ ಆಂಡು ನೆಕ್ಕಿತ್ತೆ ಒಂಚೂರು ನೀರು ಪಾಡ್ಗ ಯಾನಿಗೆ ಕಡು ಟೊಮೆಟೊ ಗ್ರೈಂಡ್ ಮಾಡಿದ ನೀರು ಒಂಚೂರು ಅದೇನು ಪಾಡೋಂಗಿಲ್ಲ ಚೂರು ಉಪ್ಪುಲ ಪಾಡ್ಗ ಇತ್ತೆ ಮಸಾಲ ರೆಡಿ ಅಣ್ಣಮ್ಮ ಇತ್ತೆ ಎಗ್ ಪಾಡ್ದನಿಕ್ಕೆ ವಾವ್ ತುಲೆ ಫ್ರೆಂಡ್ಸ್ ಇತ್ತೆ ನಮ್ಮ ತಿತ್ತಿ ಪೂರ ಪಾಡ್ದು ಮಸಾಲ ಗೆಡ್ಡೆ ಮಸಾಲ ತಿತ್ತಿಲ ಮಿಕ್ಸ್ ಆಡು ಒಂತೆ ಕೊತ್ತಂಬರಿ ಸೊಪ್ಪುಲ ಪಡಿಯಾನ ತುಲೆ ನಮ್ಮ ಎಗ್ ಮಸಾಲ ರೆಡಿ ಆಡಿತ್ತೆ ತೆನು ಪ್ಲೇಟು ಪಾಡ್ದನಿಗಲೆ ತೋಚವೆ ವಾವ್ ತುಯ್ಯರತೆ ಫ್ರೆಂಡ್ಸ್ ಏತ್ ಬೇಗ ನಮ್ಮ ಎಗ್ ಮಸಾಲ ಮಸ್ತ್ ಬೇಗ ಆಪುಂಡು ಮಸ್ತ್ ಲಾಯ್ಕ್ ಲಾಪುಂಡು ಚಪಾತಿ ದೊಟ್ಟುಗು ನುಪ್ಪು ದೊಟ್ಟುಗು ಪೂರ 1 ಇಂಚ ಮಂತ್ ತುಲೆನಿಗುಲು ಪಟ್ ಪಟ್ ಅಂದ್ ಎಗ್ ಮಸಾಲ ರೆಡಿ ನಮ್ಮ ಒಂದು ಎನ್ನ ಎಗ್ ಮಸಾಲ ನಿಗಲಿಗೆ ಇಷ್ಟ ಅಂಡ ಪ್ಲೀಸ್ ಒಂಜಿ ಲೈಕ್ ಕೊರ್ಲೆ ಶೇರ್ ಮನ್ಪುಲೆ ಇವಾಗ ಕಮೆಂಟ್ ಮನ್ಪುಲೆ ಇಂಚಾತನ್ ಬಂದೋಕೆ ನನ್ನ ನೆಕ್ಸ್ಟ್ ಕೂಡ ಒಂಜಿ ಹೊಸತ್ ರೆಸಿಪಿ ದೊಟ್ಟು ತಿಕ್ಕುವೆ ಅದ ಮುಟ್ಟ ಬಾಯ್ ಟೇಕ್ ಕೇರ್.